ತುಳುನಾಡ ರಕ್ಷಣಾ ವೇದಿಕೆದ ನೇತೃತ್ವಡ್ ಇಂಡಿಯನ್ ರೆಡ್ ಕ್ರಾಸ್ ಸೊಸೈಟಿ ಬೊಕ್ಕ ಕುಡ್ಲ ಲೇಡಿ ಕೋಶನ್ ಆಸ್ಪತ್ರೆದ ಒಟ್ಟು ಸೇರಿಕೆಡ್ ತುಳುನಾಡ ರಕ್ಷಣಾ ವೇದಿಕೆದ ಕೋಶಾಧಿಕಾರಿಯಾದ ಜಪ್ಪು ಜುಮಾ ಮಸೀದಿದ ಪ್ರಧಾನ ಕಾರ್ಯದರ್ಶಿಯಾದ ಸೇವೆ ಸಂದಾಯಿನ ಮರ್ಹೂಮ್ ಅಬ್ದುಲ್ ರಶೀದ್ ರೇನ ಸ್ಮರಣಾರ್ಥವಾದ ನೆತ್ತಿರ್ದಾನ ಶಿಬಿರನು ಜಪ್ಪು ರೈಲ್ವೆ ಗೇಟ್ ಕೈತಲುಪ್ಪುನ ಸಂಕಪ ಮೆಮೋರಿಯಲ್ ಹಾಲ್ಡ್ ಅಂಗಾರ ನಡಪಾಯರು. ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರು ಶ್ರೀ ದಯಾನಂದ್ ಕತ್ತಲ್ ಸರ್ ಕಾರ್ಯಕ್ರಮದ ಉದಿಪನ ಮಲ್ತದ ಅಬ್ದುಲ್ ರಶೀದ್ ರೇನ ಸ್ಮರಣಾರ್ಥವಾದ ರಕ್ತದಾನ ಶಿಬಿರ ನಡಪವನ ಮೂಲಕ ಕೊಡೂರಿನ ಜೀವ ಒರಿಪವನ ಎಡ್ಡೆಬೇಲೆನ ಮೂಲು ಮಲ್ತದಿರ ಪಂಡದ ಶ್ಲಾಘನದ ಪಾತ್ರ ಪಂಡೇರು. ಅಪಗ ಅಲ್ಲಾಹನ ಪ್ರೀತ್ಯರ್ಥವಾದ ಆರು ಮಲ್ತನಂಚಿತ್ತನ ಎಂಚಿನ ಸೇವೆ ಉಂಡ ಎಂಚಿತ್ತಿನ ಕುರಾನದ ತತ್ವ ಉಂಡ ನೆರೆಕರ್ತಕುಲು ಬರೆಯಲುದುಪ್ಪುನಗ ಯಾನ ಮೂಲು ಮೃಷ್ಟಾನ್ನ ಭೋಜನ ನೈತನುಪ್ಪು ತಿನರವಲ್ಲಿ ಪಣಪುನಂಚಿತ್ತನ ಸಂದೇಶ ಎಂಚನುಂಡ ಅವೇನ ಅಬ್ದುಲ್ ರಶೀದರು ತನ್ನ ಬದುಕಡ ಪಾಲನೆ ಮಲ್ತಿನಿ ಮಾತ್ರ ತಂದೆ ತಾನು ಬೆಂದಿನತ್ತ ಪಡಿ ಕುರಾಂಡುಂಡ ಪಡಿ ಬೆಂದಿನತ್ತ ಪಡಿಟ್ಟು ಸಮಾಜ ಗೊಂಜಿತ್ತು ಕೊರಡು ಪಣಪಿನ ತತ್ವ ಆದರ್ಶಲ್ಲ ಆರ ಬದುಕಡು ತಾನು ಒಂಜಿ ಅಳವಡಿಸದ ಬೊಕ್ಕೊರೆಗೆ ಆದರ್ಶ ಅದು ತನ್ನ ಬದುಕನ್ನು ಕಟ್ಟದ ಕೊರಿಯರು ಒಂಜಿ ಏರು ಎಡ್ಡೆ ಬೇಲೆ ಮಲ್ತೆ ಐತ ಬಗ್ಗೆ ಸ್ಮರಣೆ ಇಪ್ಪುನಂಚಿತ್ತಿನ ಗುಣ ಒಂದು ಭಾರಿ ಪ್ರಾಮುಖ್ಯ ಐಟಲ ಆರಿನ ದೇವರೇ ಪಾದ ಸಂಧಿಯರು ಅಲ್ಲಾಹನ ಪಾದ ಸೇರಿಯರು ಆ ದಿನ ಎಂಚ ಖಾಲಿ ಭಾವಚಿತ್ರದ ಇದು ನಾಲ್ ಪುರುಪ ಪಾರ್ದು ಆರ್ನ ಸಬಿನೆಂಪು ಮಲ್ಪುನತ್ತೆ ಮನುಷ್ಯರ ಈ ಜಗತ್ತಿನ ನೆತ್ತೇರು ಪರಪವನಂಚಿತ್ತನ ಸಂದರ್ಭಡು ಶರೀರಡು ನೆತ್ತೇರು ಪರಿಪುನಕಲಿಗೆ ತೊಂದರೆ ಅನಗ ಅಕಲಿಗೆ ಪರಿಪುನಂಚಿತ್ತನ ನೆತ್ತೇರನ್ನು ಕೊರ್ದು ಜೀವ ಪರಿಪುನಂಚಿತ್ತನ ಕೆಲಸ ಮಲ್ಪುನಂಚಿತ್ತನ ರಕ್ತದಾನ ಶಿಬಿರದ ಮುಖೇನ ಒಂದು ಎಡ್ಡೆ ಕಾರ್ಯಕ್ರಮ ಆಯೋಜನೆ ಮಾಡಿದ ಯೋಗೀಶನ್ನ ಇರೆಗೆ ತುಳುವಪ್ಪೆ ಎಡ್ಡೆ ಪುನಕೊರ್ಪೇರಿಂದ ಅನಾಥ ನಟ್ಟಂದೆ. ತುಳುನಾಡ ರಕ್ಷಣಾ ವೇದಿಕೆದ ಸ್ಥಾಪಕ ಅಧ್ಯಕ್ಷರು ಶ್ರೀ ಯೋಗಿ ಶೆಟ್ಟಿ ಜಪ್ಪು ಗುರ್ಕಾರಂನ ವಹಿಸದು ನೆತ್ತಿರ್ದಾನ ಮಲ್ಪುನಿರ್ದು ಓರಿಯನ ಜೀವನ್ ಒರಿಪಾವಲಿ ಅಂಚಾದು ಹೆಚ್ಚಿನಕ್ಲು ನೆತ್ತಿರ್ದಾನ ಮಲ್ಪೆರೆ ದುಂಬ ಓಡ್ಪಂಡು ತಿರಿಪಾಯರು. ಬೇರೆ ಬೇರೆ ಹಾಸ್ಪಿಟಲ್ ಪಾತ್ರನಾಗ ಒಂದು ಅಭಿಪ್ರಾಯ ಪಾತ್ರ ಪಣ್ಣಾಡ ಇತ್ತ ಮಸ್ತ್ ಜನಕ್ಕೆ ಬ್ಲಡ್ ಅಗತ್ಯ ಉಂಟು, ಪ್ಲಾಸ್ಮಾದ ಡೋನರ್ಸ್ ಅಗತ್ಯ ಉಂಟು ಆಂಡಲ ಇತ್ತ ಜನಕ್ಕೂ ಈ ಬ್ಲಡ್ ಕೊರಿಯರ ಬೋಡಿ ಬಂದು ಆಂಡ ಆ ಆಕಲಿನ ಬೋಡಿಗೆ ಒಂಜಿ ದೂರ ಮಲ್ಪನ ದೃಷ್ಟಿ ಎಂಕುಲು ಇಂಚಿನ ಕೊರೋನಾದ ಸಂದಿಗ್ಧ ಸಂದರ್ಭ ರಶೀದ್ ಭಾಯ್ ನಮ್ಮ ಪನ್ಬಿನಾರ್ ಇಂಗ್ಲನ ಕೋಶಾಧಿಕಾರಿ ಆದಿದ್ದು ಬಸ್ತಿ ಕೆಲಸ ಮಂದಿನ ನೆನಪುಡು ಒಂಜಿ ಮನ್ಪುನ ಮೂಲಕ ಒಂಜಿ ರಕ್ತದಾನ ಶಿಬಿರ ಮನ್ಪುನ ಮೂಲಕ ಜನಗಳಿಗೆ ಒಂಜಿ ನಿಕುಲ ಪೂರೆಲ್ಲ ಬ್ಲಡ್ ಕೊರ ಬಲೆ ದಾಯಪಂಡ ಒಂಜಿ ಬ್ಲಡ್ ಕೊರ್ಪುರಂಚಿನ ಒಂಜಿ ಬಾರಿ ಮಲ್ಲ ಒಂಜಿ ಒರಿ ಜೀವನ ಒರಿಪೋನಂಚಿನ ಕೆಲಸ ಅಜ್ಜದ ನಿಕುಲ ಪ್ರತಿಯೊಂದು ಒಂದು ಬರೋಡು ಬಂದಿನ ದೃಷ್ಟಿ ಆಗಲಿ ಪ್ರೋತ್ಸಾಹ ಕೊಡುವ ದೃಷ್ಟಿ ನಿಂಗೆ ಧೈರ್ಯ ಇತ್ತು. ಪುಗರ್ತಿದ ಚಲನಚಿತ್ರ ನಟಿ ಶ್ರೀ ಶೋಭರಾಜ್ ಪಾವೂರ್ರೇನು ಈ ಪೊರ್ತು ಅಭಿನಂದಿಸಾಯರು. ತುಳುನಾಡ ರಕ್ಷಣಾ ವೇದಿಕೆದ ಕಾನೂನು ಸಲಹೆಗಾರರು ಶ್ರೀ ರಾಘವೇಂದ್ರ ರಾವ್, ತುಳುನಾಡ ರಕ್ಷಣಾ ವೇದಿಕೆದ ಉಪಾಧ್ಯಕ್ಷರು ಜೆ ಇಬ್ರಾಹಿಂ, ಕುಡ್ಲನಗರ ಅಧ್ಯಕ್ಷರು ಜೋಸೆಫ್ ಲೋಬೋ ಉರ್ವಾ, ಯುವ ಘಟಕದ ಅಧ್ಯಕ್ಷರು ಶ್ರೀ ಹರೀಶ್ ಶೆಟ್ಟಿ, ಕುಡ್ಲ ವಿಧಾನಸಭಾ ಕ್ಷೇತ್ರದ ಅಧ್ಯಕ್ಷರು ಸಿರಾಜ್ ಅಡ್ಕರೆ, ತುಳುನಾಡ ರಕ್ಷಣಾ ವೇದಿಕೆ ಜಿಲ್ಲಾ ಪ್ರಧಾನ ಕಾರ್ಯದರ್ಶಿ ರಕ್ಷಿತ್ ಕೊಡುಪು, ಮಹಿಳಾ ಪ್ರಧಾನ ಕಾರ್ಯದರ್ಶಿ ಶಾರದಾ ಶೆಟ್ಟಿ, ರಿಕ್ಷಾ ಘಟಕದ ಅಧ್ಯಕ್ಷರು ಪ್ರಕಾಶ್ ರೋಷನ್, ಸೌತ್ ವೆಲ್ಫೇರ್ ಅಸೋಸಿಯೇಷನ್ ಅಧ್ಯಕ್ಷರು ಜವೂರು ಕಾರ್ಯಕ್ರಮದಲ್ಲಿ ಪಾಲ್ಪಡಲಿದ್ದಾರೆ.